ಬಂಟರ ಸಂಘ ಉಲ್ಲಾಲ ವಲಯ ಹಸಿಗೋಲಿ ಕೊನಾಚೆ ಉಲ್ಲಾಲ ಬೊಕ ಬಂಟರ ಸಂಘ ಅಂಬ್ಲಮಗರು ಗ್ರಾಮ ಸಮಿತಿ ಒಂದೇತ ಆಶ್ರಯ ನಡುಪಿನಂಚಿನ ಪ್ರಪ್ರಥಮ ವರ್ಷದ ಪುರುಷರ ಕ್ರಿಕೆಟ್ ಬೊಕ್ಕ ಅಂಜನಕಲ್ನ ಕ್ರಿಕೆಟ್ ಬೊಕ್ಕ ಮಹಿಳೆಯರ್ನ ಹಗ್ಗ ಜಗ್ಗಾಟ ಬಾರಿ ಪೊರ್ಲುದ ಮ್ಯಾಚ್ ಇನಿ ಕಾಂಡಿಡ್ದು ಬಯ್ಯ ಮುಟ್ಟ ನಡಪೆರ ಉಂಡು ಮತ್ತಿಂಚಿನ ಮಾತ ಬಿನ್ನೆರೆಲ್ಲ ಆತ್ಮೀಯತೆ ಆದರಪೂರ್ವಕವಾದ ಮೋಕೆಡು ಎದುಕೊನೊಂದು ನನ್ನ ಲೇಸದ ಕಲಕ್ ಉದುಪನದ ಲೇಸ್ ನಡಪೆರ ಉಂಡು ಬಂದುಲೆ ಮತ್ತಿಂಚಿನ ಮಾತ ಬಿನ್ನೆರೆನ ಗಣ್ಯರನ ಆತ್ಮೀಯರನ ಮಾತಿರಲ್ಲ ಈ ಪೊರ್ಲುದ ಲೇಸದ ಕಲಕ್ ಉದ್ಘಾಟನಾ ಸಮಾರಂಭದ ಲೇಸದ ಕಲಕ್ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಬಂಟರ ಸಂಘ ಅಂಬ್ಲಮಗರು ಗ್ರಾಮ ಸಮಿತಿದ ಪರವಾದ ಎದುಕೊನೊಂದುಲ್ಲ ಇನ್ನಿತ ಈ ಒಂಜಿ ಮಲ್ಲ ಗದ್ದಿಗಿಡ್ ವಿರಾಜಮಾನ್ರಾಯರೊಲ್ಲೆರ್ ನಮ್ಮ ಪ್ರೀತಿದ ಈ ಒಂಜಿ ಲೇಸನ್ ಉದ್ಘಾಟನೆನ ಮಲ್ಪೆರ ಉಲ್ಲೆರ್ ನಮ್ಮ ಹಿರಿಯರು ಬಂಟರ ಸಂಘ ಉಳ್ಳಾಲ ವಲಯ ಉನ್ನತ ಮಾಜಿ ಅಧ್ಯಕ್ಷರಾಯನಂಚಿನ ಶ್ರೀ ಜಯರಾಮ್ ಶಾಂತ ಬೋಲಿಯರ್ ದಯಮಲ್ತದ ಮಲ್ಲ ಗದ್ದಿಗೆಗ್ ನಮ್ಮ ಬಂಟರ ಸಂಘ ಅಂಬ್ಲಮಗರು ಗ್ರಾಮ ಸಮಿತಿದ ಸರ್ವ ಸದಸ್ಯರು ಬತ್ತಿಂಚಿನ ಮಾತ ಗಣ್ಯರನ ಬಿನ್ಯರನ ಮಲ್ಲ ಗದ್ದಿಗೆಗ್ ಲೆತ್ತೊಂದು ಬರಡು ಬಂದು ನಿಗಲ್ದ ಕೇನೊಂದುಲ್ಲ ಭಿನ್ನೈತ ಮಲ್ತೊಂದುಲ್ಲ ಅಂಚನೆ ಮಲ್ಲ ಬಿನ್ಯರಾದ ಪಾಲು ಪಡೆಯರು ಶ್ರೀ ಚಂದ್ರಹಾಸ್ ಪೂಂಜ ಆಡಳಿತ ಮುಕ್ತೇಶ್ವರರು ಶ್ರೀ ದುರ್ಗಾ ಪರಮೇಶ್ವರಿ ಸೋಮನಾಥ ದೇವಸ್ಥಾನ ದೇವಂದ ಬೆಟ್ಟು ಇನೋಲಿ ಅಂಚನೆ ಇನ್ನಿತ ಘನ ಅಧ್ಯಕ್ಷತೆಯನ್ನು ಶ್ರೀ ಪ್ರವೀಣ್ ಕುಮಾರ್ ರಾಯ್ ಎಳಿಯಾರು ಅಧ್ಯಕ್ಷರು ಬಂಟರ ಸಂಘ ಅಂಬ್ಲಮಗರು ಗ್ರಾಮ ಸಮಿತಿ ಅಂಚನೆ ಶ್ರೀ ಪದ್ಮನಾಭರ ಯಜಮಾನ್ರು ಪಟ್ನಮಗರು ಗೊತ್ತು ಶ್ರೀ ಗೋಪಾಲ್ ಕೃಷ್ಣ ಮೇಲಂಟ ತಲಪಾಡಿ ಪ್ರಧಾನ ಕಾರ್ಯದರ್ಶಿಗಳು ಬಂಟರ ಸಂಘ ಉಳ್ಳಾಲ ವಲಯ ಅಂಚನೆ ವಿಠಲ್ ಶೆಟ್ರು ನಮ್ಮ ಅಂಬ್ಲಮಗರು ಗ್ರಾಮ ಸಮಿತಿದ ಮಾಜಿ ಅಧ್ಯಕ್ಷರು ಅಂಚನೆ ಶ್ರೀ ಚಿತ್ತರಂಜನ್ ಮಾಡ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಳ ಗ್ರಾಮ ಸಮಿತಿ ಶ್ರೀ ಆನಂದ ಶೆಟ್ರ ಉಳ್ಳಾಲ ಬಂಟರ ಸಂಘದ ಸದಾ ನಿಕಟಪೂರ್ವ ഒരു സപ്പോർട്ടർ എന്ന് പറഞ്ഞാൽ മഹാമല്ല സപ്പോർട്ടർ ಒಂದೇ ಎಲ್ಲಿ ಸಪೋರ್ಟರ್ ಲತ್ ಸದಾ ಹಸನ್ ಮುಗಿ ಯಾರ್ಲ ನಮ್ಮಲ್ಲಿ ತುಗು ಕೊಡ್ದು ಇವೊಂಚಿ ಮಲ್ಲ ಗದ್ದಿಗೆಡ್ ಪಾಲ್ಪಡೆ ಒಂದುಲ್ಲೇರು ಪ್ರಭಾಕರ್ ಶೆಟ್ಟಿ ಸಂಪಿಗೆದಡಿ ಹರೇಕಳ ಗ್ರಾಮ ಸಮಿತಿದ ಒಂಜಿ ಸದಸ್ಯರೆಲ್ಲ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮಲ್ಲಗದ್ದಿಗೆ ಎದುಕೊನೊಂದುಲ್ಲ ಬಂದುಲೆ ಸರೆಂಚಿನ ಮಲ್ಲಗದ್ದಿಗಡು ಪಿನೆಂಚಿನ ಮಾತ ಮಲ್ಲ ಮಲ್ಲ ಬಿನ್ನೆರೆಗ್ ಉದ್ಘಾಟನೆ ಮಲ್ಪೆರು ಪಿನೆಂಚಿನ ನಮ್ಮ ಪ್ರೀತಿದ ಹಿರಿಯರು ಜಯರಾಮ್ ಶಾಂತರೆಗ್ ಅಂಚನೆ ಮಾತ ಬಿನ್ನೆರೆನ್ ಗುಡೋರ ನಮ್ಮ ಬಂಟರ ಸಂಘ ಅಂಬ್ಲಮಗರು ಗ್ರಾಮ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮೋಕೆಡು ಎದುಕೊನೊಂದು ಒಂದು ಬಾರಿ ಪೊರ್ಲುದ ಒಂಜಿ ದೊಂಬು ಐದೊಟ್ಟುಗೊಂತ ನೀರೆಲ್ ಪನಗ ಮೋಡ ಕವಿದ ವಾತಾವರಣ ಅನ್ಬನಲಿ ಇಂಚಿನ ವಾತಾವರಣ ಸುಮಾರು ಪೊರ್ತು ಕಾರ್ಯಕ್ರಮ ದುಂಬುಕೊಂದೋಪಿನ ಆತ ಸಮಂಜಸ ಆತ್ ಅವ ತಂದೆ ಎಡತ ಮಾಡ್ದಿಲ್ಡು ಬಲತ ಮಾಡ್ದಿಲ್ಡು ಎದುರ್ದು ಮಾಡ್ದಿಲ್ಡು ಉಪನಂಚಿನ ಮಾತ ಜವನಿಯರಡ ಒಂಜೆ ಆಶೀರ್ವಾದವನ್ನ ಹೊರ ಬೇಗ ಮುಗಿತಿರಡಿ ಆರೋಪ ಅಂದ್ರೆ ಅಂಚಿನ ಹೇಳಿದಾರ ಕಿನ್ಯವಾದ ಚೊಕ್ಕವಾದ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಇತ್ತೆ ನಮ್ಮಲ್ಲಿ ಬರವಲ್ಲ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಪೊರ್ಲುದ ಕಜ್ಜನ ನಮ್ಮ ಭಾರತೀಯ ಸಂಸ್ಕೃತಿ ಒಬ್ಬೇ ಒಂಜಿ ಕಜ್ಜ ನಡಪುಡು ನಾಂಡ ಪ್ರಾರ್ಥನೆ ದೊಟ್ಟು ಶುರು ಮಲ್ಪನು ಇತ್ತೆ ಪ್ರಾರ್ಥನೆ ಮಲ್ಪರ ಬರುವುದಿಲ್ಲ ವೈಷ್ಣವಿ ಶೆಟ್ಟಿ ಅಂಬ್ಲಮಗರು ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ ಪೊರೆ ನೀನು ಎಂದೆಂದು ಕರುಣಾಳು ಬಾಬಂದು ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಭಕ್ತಿಪೂರ್ವಕವಾದ ಶ್ರೀದೇವಿಯರನ್ನು ಪ್ರಾರ್ಥಿಸ್ತಾ ನಂಚಿನ ವೈಷ್ಣವಿ ಶೆಟ್ರೆ ಹಿರಿಯಗೆ ಧನ್ಯವಾದಗಳು. ನನ್ನ ತುಂಬುಗು ಬತ್ತಿಂಚಿನ ಬಂಧುಲೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಒಳ್ಳೆ ಒಂಜಿ ಬಿನ್ನೇರು ಬತ್ತಂಡ ಜಾಲ್ಗ ಬತ್ತಿದ ತಕ್ಷಣ ಒಂಜಿ ಚೆಂಬು ನೀರು ಕೊಡ್ದು ಅವಿಡ್ದು ಬೊಕ್ಕ ಬೆಲ್ಲ ಆಸರೆ ನೀರ್ನು ಕೊರ್ದು ಮೋಕೆಡು ಎದುಕೊಂದಂಚಿನ ಕ್ರಮ ನಮ್ಮ ಅಂಚಿನ ಹೇಳಿದಾರ ಬತ್ತಿಂಚಿನ ಲೆಪ್ಪುಗು ಓ ಕೊಡ್ದು ಬತ್ತಿಂಚಿನ ಮಾತ ಬಿನ್ನೇರಿನ ಗಣ್ಯರಿನ ಆತ್ಮೀಯನ ಮಾತಿನ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮೋಕೆಡು ಎದುಕೊಂಡ್ರೆ ಬರೊಂದುಲೇರು ಪಡ್ಯಾರ ಮನೆತ ಸುರೇಶ್ ಶೆಟ್ರು ಅಂಬ್ಲಮಗರು. ಈ ಜಾಗದ ಅಂಚನೆ ಈ ಗ್ರಾಮಗೂ ಸಂಬಂಧಪಟ್ಟಿನ ಮಾತ ದೈವ ದೇವರಿಗೆ ತರೆ ತಗ್ಗಾದು ಬಂಟರ ಸಂಘ ಉಳ್ಳಾಲ ವಲಯ ನೆತ್ತ 14 ಗ್ರಾಮ ಸಮಿತಿ ಒಂಜಾಯ್ನ ಎಂಗ್ಲ ಈ ಒಂಜಿ ಅಂಬ್ಲಮಗರು ಗ್ರಾಮ ಸಮಿತಿ ಒಂಜಾತ್ ಬೇತೆ ಬೇತೆ ಚಟುವಟಿಕೆ ಎಂಕಲು ಎಂಗ್ಲ
ಒಂಜಿ ಉಮೇದನ ತೋಜವನಿತ್ತ ಅಂಚನೆ ಈ ಸಂದರ್ಭಡು ಇನಿ ಒಂಜಾತ್ ನಮ್ಮ ಜವಣೆರನ್ನು ಸಂಘಟನೆ ಮಲ್ಪನ ದೃಷ್ಟಿಡು ಈ ಒಂಜಿ ಕ್ರೀಡಾಕೂಟ ಮಹಿಳೆಯರಿಗೆ ಹಗ್ಗ ಜಗ್ಗಾಟ ಅಂಚನೆ ಆಂಜೋಲಿಗೆ ಕ್ರಿಕೆಟ್ ಪಂದ್ಯಾಟನು ಎಂಕುಲು ಮುಲ್ಪ ತಯಾರು ಮಲ್ತದ ಕೋಡೆ ಕತ್ತಲೆ ಮುಟ್ಟಲ್ಲ ಬರ್ಸದ ಒಂಜಿ ಪೋಡಿಗೆಡು ಎಂಕುಲು ಕ್ಯಾನ್ಸಲ್ ಮಲ್ಪಿರ ಅಂದಾಜು ಮಲ್ತಿತ್ತ ಅಂಡ ರಾತ್ರಿಗೆ ವರ್ಣದೇವಿಯರ ಕೃಪೆ ತೋಜದು ಈ ಒಂಜಿ ಪಂದ್ಯಾಟನು ನಡಪೆರೆ ಅವಕಾಶ ಮಲ್ತು ಕೊಡ್ತೀರು ಈ ಒಂಜಿ ಪಂದ್ಯಾಟದ ಉದಿಪನ ಮಲ್ಪೆರೆಲ್ಲರು ಹಿರಿಯರಾಯನ ಶ್ರೀತ ಜಯರಾಮ್ ಶಾಂತ ಓಳಿಯಾರ್ ಗೊತ್ತು ಮೇರೆ ಬಂಟರ ಸಂಘ ಉಳ್ಳಾಲ ವಲಯದ ಮಾಜಿ ಅಧ್ಯಕ್ಷರು ಮೇರೆ ನಾನು ಸೇರಿದ ಮಾತ ಕ್ರೀಡಾ ಪಟುಗಳನ್ನ ಸಲುವುದು ಆತ್ಮೀಯವಾದ ಸ್ವಾಗತ ಮಾಡ್ತಿದ್ದರು ಪ್ರವೀಣ್ ರೈ ಅಧ್ಯಕ್ಷರಾಯನ ಪ್ರವೀಣ್ ರೈ ಶಾಲೆ ಬೊಕ್ಕ ಫಲಕ ಕೊರದು ಸ್ವಾಗತ ಮಾಡ್ಬೋದು ಕಾರ್ಯಕ್ರಮದ ಅಧ್ಯಕ್ಷತೆನೆ ವಹಿಸಿದರು ಎಂಕಲ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾಯನ ಶ್ರೀತ ಪ್ರವೀಣ್ ರೈ ಮೇರೆಲ್ಲಯಾನ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಿಲ್ಲ ಬಂಟರ ಸಂಘ ಉಳ್ಳಾಲ ವಲಯದ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾಯನ ಜಯಶೀಲ್ ಶೆಟ್ಟಿ ಸ್ವಾಗತ ಮಾಡ್ಬೋದು ಕೇಳೋದಿಲ್ಲ ಅಂಜನೆ ಹಿರಿಯರಾಯನ ಚಂದಾಸ್ ಪೂಂಜರು ಆಡಳಿತ ಮುಕ್ತೇಶ್ವರ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೋಮನಾಥ ದೇವಸ್ಥಾನ ದೇವನ್ನ ಬೆಟ್ಟು ವಿನೋಳಿ ಮೇರ್ಲ ನಮ್ಮ ಲೆಪ್ಪಗು ಹೋಗ್ಕೊಂಡು ಪೊಟ್ಟುಗು ಸರಿಯಾದ ಬೈದರಿ ಮೇರೆಲ್ಲಯಾನ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಕಾರ್ಯಕಾರಿ ಸಮಿತಿಯ ಕುಡಂಜಿ ಸದಸ್ಯರ ಶ್ರೀಯುತ ಅನಿಲ್ ಶೆಟ್ಟಿ ಬತ್ತದ ಶಾಲ್ ಬಾರ್ದು ಎತ್ಕೊಂಡು ಕುಡಂಜಿ ಅತಿಥಿ ಪ್ರಭಾಕರ್ ಶೆಟ್ಟಿ ಕತಾರ್ ಮೇರ್ಲ ನಮ್ಮಟ್ಟುಗುಳ್ಳಿ ಮೆರೆಗ್ಲಿಯಾನ ಈ ಸಂದರ್ಭಡು ಆತ್ಮೀಯವಾಯಿನ ಸ್ವಾಗತ ಮಾಡ್ತಂದಿಲ್ಲ ಸಂದೀಪ್ ಶೆಟ್ಟಿ ಬಡ್ಡಿಯಾರ ಮಣ್ಣೆ ಮೇರೆ ಬರ್ತದೆ ಅದಕ್ಕೆ ಶಾಲ್ ಪಾರ್ದು ಎತ್ಕೊಂಡು ಈ ಕ್ರೀಡಾಂಗಣ ಸಂಬಂಧಪಟ್ಟಿನ ಪಟ್ಟಮಗರು ಮತ್ತು ಯಜಮಾನಿರು ಶ್ರೀತ ಪದ್ಮನಾಭರೈ ನಮ್ಮಟ್ಟುಗುಳ್ಳಿ ಮೆರೆಗ್ಲಿಯಾನ ಈ ಸಂದರ್ಭಡು ಆತ್ಮೀಯವಾಯಿನ ಸ್ವಾಗತ ಮಾಡ್ತಂದಿಲ್ಲ ಮೇರೆಗೆ ಶಿವರಾಮ್ ಶೆಟ್ಟಿ ಬರ್ತದೆ ಶಾಲ್ ಪಾರ್ದು ಸ್ವಾಗತ ಮಾಡ್ಬೋದು ಅಂಜನೆ ಅರೇಕಲಾ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಮಾಂಬಲೆಗಡೆ ಕೊಲ್ಲೇರು ಅರೇಲಾಣಿ ಈ ಸಂದರ್ಭಡು ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಂತಂದಿಲ್ಲ ಅಂಜನೆ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆ ಮದಕ ನೆತ್ತ ನಿರ್ದೇಶಕರಾಯನ ಮೋಹನ್ ಶೆಟ್ಟಿ ಉಳಿದೊಟ್ಟು ಮೆರೆಗ್ಲಿಯಾನ ಆತ್ಮೀಯವಾಯಿನ ಸ್ವಾಗತನು ವೇದಿಕೆಗೆ ಮೊಲ್ತಂದಿಲ್ಲ ಪ್ರಧಾನ ಕಾರ್ಯದರ್ಶಿಯನ ಶ್ರೀತ ಗೋಪಾಲಕೃಷ್ಣ ಮೇಲಂಟಿರೆ ನಮ್ಮ ಟುಲ್ಗಲೇರು ಮೆರೆಗ್ಲಿಯಾನ ಈ ಸಂದರ್ಭಡು ಆತ್ಮೀಯವಾಯಿನ ಸ್ವಾಗತ ಮಂತಂದಿಲ್ಲ ಶಿವಪ್ರಸಾದ್ ಆಳ್ವೇರೆ ಬತ್ತದ ಅದಕ್ಕೆ ಶಾಲ್ ಬೊಕ್ಕ ಸ್ಮರಣಿಕೆದ ಗೌರವ ಕೊರಡು ಕಾರ್ಯದರ್ಶಿಯನ್ನ ಆನಂದ್ ಶೆಟ್ಟಿ ಉಳ್ಳಾಲ ಮೇರ್ಲ ನಮ್ಮಟ್ಟುಗುಲ್ಲೇರು ಮೆರೆಗ್ಲಿಯಾನ ಈ ಸಂದರ್ಭಡು ಆತ್ಮೀಯವಾಯಿನ ಸ್ವಾಗತ ಮಂತಂದು ನಮ್ಮ ಗ್ರಾಮ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಸುಬೋಧ್ ಶೆಟ್ಟಿ ಅವರಿಗೆ ಶಾಲೆ ಬೊಕ್ಕ ಸ್ಮರಣಿಕೆದ ಗೌರವ ಮಲ್ಪಡು ಅತಿಥಿ ಮೋಹನ್ ಶೆಟ್ಟಿ ಉಳಿದೊಟ್ಟು ಮೆರೆಗ್ಲಿಯಾನ ಈ ಸಂದರ್ಭಡು ಆತ್ಮೀಯವಾಯಿನ ಸ್ವಾಗತ ಮಲ್ತಂದಿಲ್ಲ ಬಸ್ತಿಗಟ್ಟೆ ಮೇರೆ ಬರ್ತದೆ ಶಾಲೆ ಬೊಕ್ಕ ಸ್ಮರಣಿಕೆ ಕೊರದು ಗೌರವ ಕೊರಡು ಹಿರಿಯರಾಯನ ವಿಠಲ್ ಶೆಟ್ಟಿ ನಮ್ಮಟ್ಟುಗುಲ್ಲೇರು ಮೆರೆಗ್ಲ ಆತ್ಮೀಯವಾಯಿನ ಸ್ವಾಗತ ಮಲ್ತಂದು ರಾಜನ್ಯ ಬರ್ತದೆ ಅದಕ್ಕೆ ಶಾಲ್ ಪಾರ್ದು ಗೌರವ ಮಲ್ಪಡು ಬಂಟರ ಸಂಘದ ಗ್ರಾಮ ಸಮಿತಿಯ ಅಧ್ಯಕ್ಷರಾಯನ ಮಹಾಬಲ್ ಹೆಗ್ಡೆ ನಮ್ಮಟ್ಟುಗುಲ್ಲೇರು ಮೆರೆಗ್ಲಿಯಾನೆ ಈ ಸಂದರ್ಭಡು ಆತ್ಮೀಯ ಸ್ವಾಗತ ಮಲ್ತಂದಿಲ್ಲ ಲತೀಶ್ ರೈ ಬರ್ತದೆ ಅದಕ್ಕೆ ಶಾಲ್ ಬೊಕ್ಕ ಸ್ಮರಣಿಕೆ ಕೊರದು ಗೌರವ ಮಲ್ಪಡು ಉಳ್ಳಾಲ ಗ್ರಾಮ ಸಮಿತಿಯ ಅಧ್ಯಕ್ಷರಾಯನ ಚಿತ್ತರಂಜ ಮಾಡ ನಮ್ಮಟ್ಟುಗುಲ್ಲೇರು ಮೆರೆಗ್ಲಿಯಾನ ಈ ಸಂದರ್ಭಡು ಆತ್ಮೀಯವಾಯಿನ ಸ್ವಾಗತ ಮಲ್ತಂದಿಲ್ಲ ಮುಲ್ಸೇರ್ದಿನ ಮಾತ ನಮ್ಮ ಗ್ರಾಮ ಸಮಿತಿದ ಪದಾಧಿಕಾರಿ ನಕ್ಲಿಗೆ ಅಂಚನೆ ಮಾತಾ ಸದಸ್ಯರಿಗೆ ಅಂಚನೆ ಮೂಲಕ ಸೇರಿದ ಮಾತಾ ಕ್ರೀಡಾ ಪಟುನಕ್ಲಿಗೆ ಈ ಸಂದರ್ಭಡು ಆತ್ಮೀಯವಾಯಿನ ಸ್ವಾಗತವನ್ನು ಮಲ್ತೊಂದು ತುಂಬು ಕಾರ್ಯಕ್ರಮ ಮುಂದುವರಿಸೋದಿಲ್ಲ ಪರ್ಲಪೊಲಿಗೆಡು ಮೋಕಿಡು ಎದುಕೊಂಡು ನಚ್ಚಿನ ಸುರೇಶ್ ಶೆಟ್ಟಿ ಪಡ್ಯಾರ ಮನೆ ಅಂಬ್ಲಮಗರು ಇರೆಗ್ಲ ಆತ್ಮೀಯವಾಯಿ ನಚ್ಚಿನ ಆಧಾರಪೂರ್ವಕವಾಯಿ ನಚ್ಚಿನ ಸ್ವಾಗತ ಸುಸ್ವಾಗತ ಸರಿ ಬಂದುಲೆ ನನ್ನ ತುಂಬು ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಈ ಒಂಜಿ ಪೊರ್ಲುದ ಲೇಸನ್ ದೀಪನ ಅರ್ಲವನ ಮುಖೇನ ಉದ್ಘಾಟನೆ ಮಲ್ಪರೆ ಬಂದುಲೇರು ನಮ್ಮ ಹಿರಿಯರು ಶ್ರೀಯುತ ಜಯರಾಮ್ ಶಾಂತ ಬೋಲಿಯಾರು ಅಂಚನೆ ವೇದಿಕೆ ಉಡುಪಿನ ಮಾತ ಗಣ್ಯರು ಕೈ ಜೋಡಿಸಾದ ಈ ಒಂಜಿ ಪೊರ್ಲುದ ದೀಪನು ಅರ್ಲಾವನ ಮುಖೇನ ಈ ಒಂಜಿ ಲೇಸ್ಗ್ ಚಾಲನೆ ಕೊಡು ಬಂದು ಕೇಳುವೆ
ಕ್ಷೇತ್ರದ ಸರ್ವ ಸತ್ಯೊಲೆಗೆ ಅಡ್ಡ ಬರೊಂದು ಉಳ್ಳಾಲ ವಲಯದ 14 ಗ್ರಾಮನು ಒಟ್ಟು ಮಂತದ ಒಂದು ಕುಟುಂಬ ಮಂತದ ಸುಮಾರು 22 ವರ್ಷ ತುಂಬು ಉಳ್ಳಾಲ ವಲಯಡು ಸಂಘ ಸ್ಥಾಪನೆ ಆ ಪೊರ್ತೋಡು ಈ 14 ಗ್ರಾಮಲೆಡ್ಡೆ ಒಂದು ಗ್ರಾಮ ನಮ್ಮ ಅಂಬ್ಲ ಪತ್ತು 20 ವರ್ಷ ತುಂಬು ಇಂದುವೆ ಪಡ್ತಮಗಿರದ ಇಲ್ಲಲ್ಲ ಒಂದು ಸುರುಟು ಮೀಟಿಂಗ್ ಬಂತಿತ್ತು ಐದು ಬಕ್ಕಲ ನಿರಂತರವಾದ ತೂವೊಂದುಲ್ಲೆ ಅಂಬ್ಲ ಮಗರದ ಗ್ರಾಮ ಸಮಿತಿ ನಿರಂತರವಾದ ಉಳ್ಳಾಲ ವಲಯದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬರೀ ಪೊರ್ಲಾದ ಭಾಗವಹಿಸೊಂದು ಪೊರ್ಲುಡು ಸಂಘಟನೆ ಮಂತೊಂದು ಇಡೀ ನಮ್ಮ 14 ಗ್ರಾಮಗಳ ಕಾರ್ಯಕ್ರಮ ನಡಪುಂಡ ಐಟ್ಟು ಸಕ್ರಿಯವಾದ ಪಾಲು ಪಡೆದು ನಮ್ಮ ಸಂಘಟನೆ ಬಲ ಬಂದುಲೆ ಉವೇ ಒಂಜಿ ವಿಚಾರಡು ಯಾನ್ ತೂಪುಂಡ ಒಂಜಿ ಪಜೀರು ಪಂದೋಡು ನಾಣ್ಲ ದೇವರ ಸಂಕಲ್ಪ ಇನ್ನಿತ ಉದ್ಘಾಟನೆ ನಮ್ಮ ಮೋಹನ್ದಾಸ್ ರೈಗಳು ಮನ್ಪಡಿತ್ತಂಡೆ ಐತ ಬದಲಾಗಿ ಎಂಕ ಒಂಜಿ ಮಲ್ಲ ಕಾರ್ಯ ಎಂಕ ತಿಕ್ಕಂಡೆ ಐಕ ಬೋಡದು ಅಮ್ಲ ಮಗದ ಸಮಸ್ತ ಬಂಧುಲೆಗೆ ಈ ಕಾರ್ಯಕ್ರಮದ ಒಂದು ಜವಾಬ್ದಾರಿ ಕೊರ್ಲಿಕ್ಕೆ ಬೋಡದು ನಿಕ್ಲೆ ಮಾತ್ರ ಇಲ್ಲ ಎನ್ನ ಸುಲ್ಮೆಯನ್ನು ಪ್ರಥಮವಾದ ಸಲ್ಸ ಒಂದುಲ್ಲೆ ಬಂದುಲೆ ಸುರೂಟೆ ಪಂಡ್ಯರ 10 ಮಿನಿಟ್ ಇಡೀ ಸಭಾ ಕಾರ್ಯಕ್ರಮ ಮುಗಿಯೋಣ ಅಂದಾರಲ್ಲ ಅಂದ ದಯಮಾಡ ಉರಿ ಬಿಜಿಲಿ ಉರಿ ಒಂದು ದೊಂಬು ಈ ಉರಿ ದೊಂಬುಡು ಸಮಯ ಹಾಳು ಮನ್ಪಿರ ಬಲ್ಲೆ ಅಂಚೆ ಹಿಡ್ದವರ ಹೆಚ್ಚ ಉದ್ಯೋಗ ಈ ನಮ್ಮ ಅಮ್ಲಮಗರು ಗ್ರಾಮ ಸಮಿತಿ ಕ್ರಮ ಸರ್ವ ಕಾರ್ಯೋಗ್ಲ ದೇವರ ಪೂರ್ಣವಾದ ಅನುಗ್ರಹ ಮನ್ಪಡೆ ಅಂಚನೆ ಇನಿ ನಡಪುನಂಚಿನ ಈ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡಪುತ್ತದೆ 14 ಗ್ರಾಮದ ಜನಕ್ಲೆಲ್ಲ ಮೆಗಿ ಪಲಯ ಲೆಕ್ಕ ಸೇರ್ಸಾದೆ ಪೊರ್ಲುಡು ದುಂಬುಲ ಸಂಘಟನೆ ಪೊರ್ಲು ಬುಳೆಬಡ ಪಣ್ಣೊಂದು ಎನ್ನ ಪಾತ್ರ ಜವನೀರ್ನ ಒಂಜಿ ದಾದಾನ್ಲ ಗೊಬ್ಬುದ ಪಂತ ಅವಳು ನಿತ್ತಂಡ ಐಕ್ ತೆಲಿಕೆದ ಮುಖೇನ ತನ್ನ ಸಂಪೂರ್ಣ ಸಹಾಯ ಸಹಕಾರನ ಕೊರಪಿನಾರು ಬೇರಿಬಿಟ್ಟದು ಪ್ರೋತ್ಸಾಹ ಕೊರಪಿನಾರು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯದ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೆರೆಲ್ಲ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮಲ್ಲಗದ್ದಿಗೆ ಮೋಕಿಡು ಇದಕ್ಕೊಂದಲ್ಲ ಬಂದಲೆ ಬನಾಬರೈ ಕೊಟ್ರ ಗೊತ್ತು ಬೆರೆಣ ಈ ಸಂದರ್ಭದ ಈ ಮನ್ನಡು ನೆನೆಪುನ ಮಲ್ಲ ಕಜ್ಜ ಇತ್ತ ನಡಪರೆ ಉಂಡು ಸೇರ್ದಿನ ಮಾತ ಬಂದುಲ್ಲ ಒಂಜಿ ನಿಮಿಷ ಲಕ್ಕದುಂತುದು ಅರೆಗ್ ಮೌನ ಪ್ರಾರ್ಥನೆ ಅರ್ಪಿಸಾವಡು ಪಂಡದು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಭಕ್ತಿಪೂರ್ವಕವಾದ ಕೇನೊಂದಿಲ್ಲ. ಓಂ ಶಾಂತಿ ಶಾಂತಿ ಶಾಂತಿ. ಚಪ್ಪಾಲೆ ದೊಡ್ಡ ಹೊರಟು ನಮ್ಮಲ್ಲ ಅರೆನ ಪ್ರೀತಿಪೂರ್ವಕವಾದ ಎದುಕೊಂಗ ಬರೈ ಎಲ್ಲಿಯಾರು ಬೆರೆನ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಶಾಲನ್ನು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಗೌರವಪೂರ್ವಕವಾದ ಮೋಕಿಡೆ ಎದುಕೊಂದೊಂದುಲ್ಲೆ ನೇರಾದ ಪಾಲು ಪಡೆದು ಮಲ್ಲ ಗದ್ದಿಗಿಡು ಪುನಚಿನ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೋಮನಾಥ ದೇವಸ್ಥಾನ ದೇವಂದ ಬಿಟ್ಟು ಇನೊಲಿ ನಮ್ಮ ಬಂಟರ ಸಂಘ ಉಳ್ಳಾಲ ವಲಯ ನಮ್ಮ ಅಮ್ಲಮಗರು ಬಂಟರ ಸಂಘ ಈ ಗ್ರಾಮ ಸಮಿತಿದ ಒತ್ತಿಡ್ದು ನಡಪುನಂಚಿನ ಪುರುಷರ ಕ್ರಿಕೆಟ್ ಬೊಕ್ಕ ಮಹಿಳಾ ಹಗ್ಗ ಜಗ್ಗಾಟ ಕಾರ್ಯಕ್ರಮದ ಉದ್ದೀಪನದ ಲೇಸಡು ನಮ್ಮ ಮಾತೇನೆಲ್ಲ ಹಿರಿಯರು ನಮ್ಮ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ನಮ್ಮ ಮಾತೇನೆಲ್ಲ ಮಾರ್ಗದರ್ಶಕರಾಗಿ ನಂಚಿನ ಗೌರವಾನ್ವಿತ ಬೋಳಿಯರು ಗೊತ್ತು ಚಾಯರಂ ಶಾಂತಿಯರು ನಮ್ಮೊಟ್ಟಿಗೊಳ್ಳೆರು ವೇದಿಕೆದ ಮಿತ್ತು ಮಸ್ತ್ ಗಣ್ಯರು ನಮ್ಮ ಉಳ್ಳೇರು ಬಹಳ ಮುಖ್ಯವಾದ ಎಂಕಲ್ನ ದೆಬ್ಬೇಳಿ ಮಹಾಬಲೇಗಿಡರು ಎಂಕಲ್ನ ಅರೇಕಲ ಗ್ರಾಮ ಸಮಿತಿದ ಅಧ್ಯಕ್ಷರುಳ್ಳೇರು ಅಂಚೆನೆ ನಮ್ಮ ಚಂದ್ರಾಸ್ ಪೂಂಜೇರು ಪಾವೂರದ ನಮ್ಮ ಕಿಲ್ಲೂರು ಗುಚ್ಚದ ಚಂದ್ರಾಸ್ ಪೂಂಜೇರುಳ್ಳೇರು ಒರಿಯರನ ಪುದರನ ಬಣದ ಮಾತ ನಮ್ಮ ವಿಠಲಣ್ಣೆ ಉಳ್ಳೇರು ಮಾತ ಗೌರವಾನ್ವಿತ ಎನ್ನ ಬಂಧುలను ಬಂಧುಲೆಗೆ ಗೌರವಪೂರ್ಣ ನಮನ ಸಲ್ಲಿಸುವಂದು ಸ್ವಲ್ಪ ಸೇರ್ದಿನಂಚಿನ ಈ ಗ್ರಾಮದ ಮಾತ ನಮ್ಮ ಬಂಟ ಬಂಧುಲೆಗಳ ಗೌರವಪೂರ್ಣ ನಮನ ಸಲ್ಲಿಸುವಂದು ಈ ರೀತಿದ ಕ್ರೀಡಾಕೂಟನ ಮಂತಂದಾಂಡ ನಮಕ್ ಒಂಜಿ ರೀತಿಡು ಸಂಘಟನೆಗೆ ಬಾರಿ ಮಲ್ಲ ಒಂಜಿ ಎಂದು ಒಂಜಿ ಸಾಧ್ಯ ಆಪುಣೊಂದು ಪಣೊಂದು ಬರ್ಪಿನಂಚಿನ ದಿನಟಿನಿ ಅಮ್ಲಮಗರು ಬಂಟೆನ ನಮ್ಮ ಈ ಒಂಜಿ ಸಂಘ ಉಳ್ಳಾಲ ವಲಯ ಸಂಘಕ್ಕೆ ಮಸ್ತ್ ಭಾರತ ಮಾತರ ಎತ್ತಿಡ್ಲ ಇನಿ ಬೆರಿಸಾಯ ಮುಂಚದ ಕೆಲಸ ಮಾಡ್ಕೊಂಡಂಚಿನ ನಮ್ಮ ತೂಪ 14 ಗ್ರಾಮ ಒಂಜಿ ಗ್ರಾಮ ತತ್ತನಲ ಉಳ್ಳಾಲ ವಲಯ ಅಂತ ನೋಡಿದ್ರೆ 14 ಗ್ರಾಮ ಒಟ್ಟಾದ ನಮ್ಮ ಈ ಬಂಟರ ಸಂಘ ಈ ಉಳ್ಳಾಲ ವಲಯಡ್ ವಾರಿಚಿದ ಕೆಲಸ ಮಾಡ್ಕೊಂಡು ಪನ್ಪುನೇಕ್ ಬಂಟರ ಸಂಘ ಲಕ್ಕದೊಂದು ದಿನ ನಮ್ಮ ವಸೇಗಲಡು ಉಪ್ಪುನಂಚಿನ ನಮ್ಮ ಬಂಟರ ಭವನನೇ ಸಾಕ್ಷಿ ದಯಂದು ಪನಗ ಅದು ಪೊರ್ಲು
ಗ್ರಾಮದ ಒಂಜಿ ಬಂಟರ ಭವನ ಒಂಜಿ ಅಲ್ಪ ತರದೇರ್ಪು ಉಂತೋಡುಂದಾಂಡ ನಮ್ಮ ಊದ ಮಾತ 14 ಗ್ರಾಮದ ಬಂಟೆರ ಸಕ್ರಿಯತೆ ಇತ್ತಿನದವರ ಸಾಧ್ಯತೆ ಆಗ್ತದೆ ಒಟ್ಟಾದ ನನಾತ್ ನಮ್ಮ ಸಮಾಜಮುಖಿ ಆದ ಕೆಲಸ ಮನ್ಪೋಡು ನಮ್ಮ ಸಮಾಜಡು ಮಸ್ತು ಜನ ಆರ್ಥಿಕವಾದ ಪಿರತ್ತಿನ ಕೊಳಿರಾಕಲಿಗೆ ದಾದಾಂಡ್ರ ನಮ್ಮ ಸಂಘರ್ದು ಅಥವಾ ನಮ್ಮ ವೈಯಕ್ತಿಕವಾದ ನೆಲೆಟ್ಟು ನಮ್ಮ ಸಹಾಯಕಾರ ಕೊರಂದು ಇತರ ಸಮಾಜದ ನಮ್ಮ ಬಾರಿ ಪ್ರೀತಿಡು ನಮ್ಮ ತೂಂದು ಒಟ್ಟಾದ ಒಂದು ಸಮಾಜ ಒಂದು ಸುಂದರವಾಯಿನ ಆರೋಗ್ಯಪೂರ್ಣ ಸಮಾಜ ಆವೇರೆ ನಾವು ಮಾತಿರಲ ಕೆಲಸ ಮನ್ಪುಗಂದು ಪಡಂದು ಸಾಮಾಜಿಕ ಜೀವನಡು ಸಂಘಟನೆ ಇತ್ತನೇ ಭಾರಿ ಪೊರ್ಲುಡು ನಮಕ್ ಜೀವನದ ಸಾಧ್ಯತೆ ಉಂಟು ಆ ನೆಟ್ಟಿಡು ಮಾತಿರಲ ಪ್ರೀತಿ ವಿಶ್ವಾಸಡು ಇಡೀ ನಮ್ಮ ಹಿಂದೂ ಸಮಾಜದ ಜನಕಲ್ನ ಒಟ್ಟಿಗೆ ಇತ್ತಿದ್ದು ಮಾತಾ ಧರ್ಮದ ಜನಕಲೊಟ್ಟಿಗೆಲ್ಲ ಇತ್ತೊಂದು ಭಾರಿ ಶೋಕುಡು ಇನಿ ಬಂಟ ಸಮಾಜದ ಆನಂದ ಬಂದಾಗ ಇಡೀ ಸಮಾಜಕ್ಕೆ ಒಂದು ನಾಯಕತ್ವ ಕೊಡ್ತೀನಂಚಿನ ಸಮಾಜ ಇತ್ತಂದ ನಾವು ಬಂಟ ಸಮಾಜ ಐದು ವರ್ತೊಂದು ಬುಳಿಸ್ಬಂದು ಪೋಪಿನ ಜವಾಬ್ದಾರಿ ನಮ್ಮ ಮಾತೆಲ್ಲ ಮೆತ್ತಲ ಉಂಡು ಒಂದು ಪನೊಂದು ಈ ರೀತಿಯ ಕ್ರೀಡಾಕೂಟ ಆತನ ಇನ್ನಿತರ ಉಚಿತ ವೈದ್ಯಕೀಯ ಶಿಬಿರ ದಿಪ್ಪು ಆತನ ಶೈಕ್ಷಣಿಕವಾದ ನಮ್ಮ ಕೊರ್ಪಿನ ಸಹಾಯ ಸಹಕಾರ ದಿಪ್ಪು ಇನ್ನಿತರ ಮಾತ ವಿಚಾರ ಎಲ್ಲ ನಮ್ಮ ದುಂಬು ಇತ್ತದು ನಮ್ಮ ಸಮಾಜಕ್ಕೆ ನಮ್ಮ ಗೌರವ ಕೊರೋಣ ಇನ್ನಿತರ ಸಮಾಜದ ಒಟ್ಟಿಗೆಲ್ಲ ಬರೀ ಪ್ರೀತಿ ವಿಶ್ವಾಸದ ಕೆಲಸ ಬಂದು ಅಲ್ಪಲ ನಮಕ ತೀರ್ಣ ಸಹಾಯ ಸಹಕಾರ ಕೊರೊಂದು ಒಟ್ಟು ಒಂಜಿ ಸುಂದರವಾಯಿನ ಒಂಜಿ ಸಮಾಜ ಕಟ್ಟುನಲ್ಪ ಮಾತಿನ ಪಾತ್ರ ಬಹಳ ಮುಖ್ಯವಾದ ಪಣೊಂದು ಈ ಸಂದರ್ಭ ಎಲ್ಲ ಲೆಪುಡಾದ ಎರಡು ಪಾತ್ರ ಅವಕಾಶ ಮಂತ್ರಿನ ಈ ಸಂಘದ ಈ ಗ್ರಾಮ ಸಮಿತಿಯ ಅಧ್ಯಕ್ಷರಿಗೂ ಮತ್ತು ಪದಾಧಿಕಾರಿಗಳಿಗೂ ಇವರದ ಮಾತ ಬಂಧುಗಳಿಗೆಲ್ಲ ಆರ್ಥಿಕವಾಯಿನ ಅಭಿನಂದನೆ ಸಲ್ಲಿಸುವಂದು ಈ ಇಡೀ ದಿನ ನಡಪಡ ಕಾರ್ಯಕ್ರಮ ಎಡ್ಡ ರೀತಿ ನಡಪಡೊಂದು ಪಣೊಂದು ಎಲ್ಲ ಪಾತ್ರ ಮಾತಿರಿಗಳ ನಮಸ್ಕಾರ 10 ಜನ ಬಿನ್ನೆರಿಗ್ಲ ಮೈಕ್ ಕೊರ್ಂಡ ಅಕ್ಲ್ 10 ಜನ 10 ರೀತಿ ಅಂಚ ರೀತಿ ವವ ಶಬ್ದೋಲೇನು ಪೂರ ಪೋನೀಸಾದ ಪಾತ್ರ ಸಾಧ್ಯತೆ ಉಂಡು ಬಂಪಿನೇನು ತೆರಿಯೋನಾರು ಒರಿಯೇ ರವೀಂದ್ರ ಶೆಟ್ಟಿ ಹುಲಿದೊಟ್ಟು ಅಂತ ಹೇಳಿದ್ರೆ 10 ಜನ ಪಾತ್ರನೇನು ಒರಿಯೇ ತನ್ನ ಮಾತಿನ ಮುಖೇನ ಪೋನೀಸಾದ ನಮಗ ಕೊಡ್ತೇವೆ ನಾನು ಎಲ್ಲ ಪಾತ್ರ ನಾನು ಬಡಿಸಿನಿ ಧನ್ಯವಾದಗಳು ರವೀಂದ್ರ ಶೆಟ್ಟಿ ಇರೆಗೆ ನಮ್ಮ ಉಳ್ಳಾಲ ಬಂಟರ ಸಂಘ ಉಳ್ಳಾಲ ವಲಯದ ಕಾರ್ಯದರ್ಶಿ ಪ್ರಧಾನ ಕಾರ್ಯದರ್ಶಿ ಲೈನೆಚ್ಚಿನ ಮೇಲಾಂಟೆರುಲೇರು ಇರೆಡ್ದು ಲಡ್ಡು ಪಾತೆರ ಬಂಟರ ಸಂಘ ಉಳ್ಳಾಲ ವಲಯದ 14 ಗ್ರಾಮಡು ಒಂಜಾಯಿ ಚಿತ್ರ ಅಂಬ್ಲಮಗರ ಗ್ರಾಮ ವಿಶೇಷವಾದ ಅಂಬ್ಲಮಗರ ಗ್ರಾಮ ಒಂಜಿ ನಿರಂತರವಾದ ಕಾರ್ಯ ಚಟುವಟಿಕೆ ಇತ್ತೊಂದು ವರ್ಷ ಪೂರ್ತಿ ಈ ಒಂಜಿ ಉಳ್ಳಾಲ ವಲಯಗೂ ಬೆರಿ ಸಹಾಯ ಆಯ್ತದೆ ಪ್ರತಿ ಒಂಜಿ ಕಾರ್ಯೋಡ್ಲ ತಾನು ಉಳ್ಳಂದು ಪಂಡದೆ ಎಂಗಳಿಗೆ ತೋಜಾದ ಕೊರ್ನ ಒಂಜಿ ಗ್ರಾಮ ಇತ್ತಂಡ ಅಂಬ್ಲಮಗರ ಗ್ರಾಮ ವರ್ಷಂ ಪ್ರತಿ ಹೂವಾಳು ಒಂಜಿ ಕಾರ್ಯಕ್ರಮನು ಒಂದು ಆ ಮುಖೇನ ಸಂಘಟನಾತ್ಮಕವಾದ ಈ ಒಂಜಿ ಅಂಬ್ಲಮಗರ ಗ್ರಾಮ ಗಟ್ಟಿತನ ಇತ್ತೊಂದು ಎಂಕ್ಲೆಗೆ ಬಾರಿ ಮಲ್ಲ ಬೆರಿ ಸಹಾಯ ಕೊರೊಂದುಲ್ಲೆರು ಅದೇ ರೀತಿ ಇನ್ನಿತ್ತ ದಿನ ಕ್ರೀಡೆಗ ಒಂಜಿ ಪ್ರೋತ್ಸಾಹ ಕೊಡ ಪನ್ಪುನ ಒಂಜಿ ನಿಟ್ಟೆಡೆ ಇನ್ನಿತ್ತ ದಿನ ಈ ಒಂಜಿ ಅಂಬ್ಲಮಗರ ಗ್ರಾಮದ ಈ ಒಂಜಿ ಕಂಡುಡು ಅತ್ತೊಂದಂಡ ಈ ಒಂಜಿ ಕ್ರೀಡಾಂಗಣಡು ಪುರುಷರಿಗಾದ ಕ್ರಿಕೆಟ್ ಪಂದ್ಯಾಟ ಅದೇ ರೀತಿ ಮಹಿಳೆಯರಿಗೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ನಡಪುವ ಮೂಲಕ ಸಂಘಟನಾತ್ಮಕವಾದ ಎಂಕ್ಲು ಬುಲೆಚಿಲು ಉಳ್ಳಂದ್ ಪನ್ಪುನೇನೆ ತೋಜಾದ ಕೊಡ್ತಾರೆ ನಿಖಲ್ನ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡ್ ಪನಂತು ನಿಖಲಿಗೆ ಈ ಒಂಜಿ ಸಂದರ್ಭಡು ಶುಭಾಶಯ ಕೊರಂದು ಎನ್ನ ರೆಡ್ಡೆ ಪಾತ್ರನು ಇಡೆಗೆ ಮುಗಿತಾಲ್ ಮಂತದಲ್ಲ ಸೊಲ್ಮೆ ಸದಾ ಉರುಪುಡುಪುನಾರು ಬಂಟರ ಸಂಘ ಉಳ್ಳಾಲ ವಲಯದ ಪ್ರಧಾನ ಕಾರ್ಯದರ್ಶಿ ಲೈನೆಚ್ಚಿನ ಗೋಪಾಲಕೃಷ್ಣ ಬೇಲಾಂಟೇರು ತಲಪಾಡಿ ಧನ್ಯವಾದಗಳು ಇರೆಗೆ ಪೊರ್ಲುದ ಲಡ್ಡು ಮದಿಪುಗು ಸರೆಂಚಂಡ ಬತ್ತಿಂಚಿನ ಬಾರಿ ಪೊರ್ಲುದ ಎದುರುಡು ಬಾರಿ ಒಂಜಿ ಮೀಟ್ ಮುಗಾಲಿತ್ತಂಡ ಉರಿದೊಂಬು ತಡೆಯಾರ ಅವೊಂದಿಜ್ಜಿ ಐತ ನಡುಟ್ಲ ನಮ್ಮ ಜವನಿಯರ್ ಗೊಬ್ಬರ ಉಲ್ಲೇರು ಅಂಚ ಹಿಡ್ದಾರ ಸೀದಾ ಧನ್ಯವಾದ ದಂಚಿ ಪೋಂದುಲ್ಲೆ ಅಧ್ಯಕ್ಷರು ಬಯ್ಯದ ಪೊರ್ತುಡು ಪಾತಿರು ಅಂತ ಪನೊಂದುಲ್ಲೇರು ನಮ್ಮ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ಪಣೊಂದುಲ್ಲೆ ನಾನು ಬಯ್ಯದ ಬೊಡ್ತುಗು ಪಾತಿರುವೆ ಅಂದ್ ಅಂಚ ಹೇಳಿದವರ ಸೀದಾ ಗೊಬ್ಬುದ ಪಂತಗ್ ದಾಲ ಪೆಟ್ಟಾಯರ ಬಲ್ಲಿ ಬಂಪಿನ ಕಾರಣಗ್ ಇತ್ತೆ ಶುಭದನ್ನೇ ಬತ್ತಿಂಚಿನ ಮಾತ ಗಣ್ಯರಣ ಆತ್ಮೀಯರಣ ಆದರ್ ಬರಕುವಾದ ಮೋಕಿಡ್ ಹೃದಯ ಸ್ಪರ್ಶಿ ಧನ್ಯವಾದ ಬರೋದಿಲ್ಲ ಬಂಟರ ಸಂಘ ಅಂಬ್ಲಮಗರ ಗ್ರಾಮ ಸಮಿತಿದ ಇನ್ನಿತ ಈ ಬಂಟ್ಸ್ ಟ್ರೋಫಿ 2023 ಇನ್ನಿತ ಈ ಕ್ರೀಡಾಕೂಟದ ಉದ್ಘಾಟನೆ ಮಂತಿನ ನಮ್ಮ ಜಯರಾಮ್ ಶಾಂತ ಮೇರೆಗೆ ಎಂಕಲ್ನ ಸಂಘದ ಪರವಾದ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ನಮ್ಮ ವೇದಿಕೆ ಇಡ್ತಿನ ಮಾತಾ ಗಣ್ಯರೆಗಳ ವರಾಣೆ ಧನ್ಯವಾದ ಕೊರೊಂದು ಎಂಕಲ ಇಂಥ ಕ್ರೀಡಾಕೂಟ ನಡಪಾರ ಅನುಮಂತಗಳು ಮಲ್ತದ ಬತ್ತಿಂಚಿನ ಮಾತ ಬಿನ್ನೇರ್ ಗಣ್ಯರ ಆತ್ಮೀಯರ್ ಮಾತೆರ್ಲ ಈ ಉಪಹಾರನ ಸ್ವೀಕಾರ ಮಲ್ಪಡು ಆಯ್ತು ಒಟ್ಟುಗು ಗೊಬ್ಬುದ ಪಂತನು ತೂದು ಪ್ರೋತ್ಸಾಹ ಕೊಡು ಬಂದಕ್ಕೆ
ಗೆಲ್ಲುವಿಗೆ ಸಹಕರಿಸ್ತಾ ಇದ್ದಾರೆ ಮುಖ್ಯ ತೀರ್ಪುಗಾರರಾಗಿ ಶರತ್ತಾಳು ಹಾಗೂ ದೇವರಾಜ್ ಶೆಟ್ಟಿ. ಓಟೋದ ಅಲ್ಲಿ ಒಂಟಿ ಓಟ ಡಿಕ್ಲೇರ್ ಮುಖೇನ ಒಂಟಿ ಓಟ ಸೇರ್ಪಡೆ. ಈ ಮೂಲಕ ತಂಡದ ಮೊತ್ತ 24. ದ್ವಿತೀಯ ಓವರಿನ ಚತುರ್ಥ ಎಸೆತ. ಮತ್ತೊಮ್ಮೆ ಅಲ್ಲಿ ಡಿಕ್ಲೇರ್ ಮುಖೇನ ಒಂಟಿ ಓಟ ಮತ್ತೊಮ್ಮೆ ಬಾಲೂರ್ ಅವರು ಒಂಟಿ ಓಟಕ್ಕೆ ತೃಪ್ತಿ. ಈ ಮುಖೇನ ರೀತು ಚುಕ್ಕೆಸತವಾಗಿ ಮಾರ್ಪಾಡಾಗ್ತಾ ಇದೆ. ಅಬೀರ್ ಅವರು ಈ ಮೂಲಕ 2 ಓವರ್ ಮುಕ್ತಾಯಕ್ಕೆ ತಂಡದ ಮೊತ್ತ 26. 3 ಉತ್ತರಿಯ ನಷ್ಟಕ್ಕೆ ಮೊತ್ತ 35. ಚತುರ್ಥ ಎಸೆತ ಹೆಚ್ಚಿರೋಣ. ಚತುರ್ಥ ಎಸೆತ ಮತ್ತೊಮ್ಮೆ ಬಾಲೂರವರು ಚುಕ್ಕೆ ಎಸೆತ. ಪಂಚಮ ಎಸೆತ ಹೊಟ್ಟುವುದ ಒಂಟಿ ಓಟಕ್ಕೆ ಸಂತೃಪ್ತಿ. ಒಂಟಿ ಓಟ ಈ ಮೂಲಕ ತಂಡದ ಮೊತ್ತ 36. ಕೂಡಿದ ಅಂತಿಮ ಓವರ್ ಧನುಷ್. ಅಂತಿಮ ಓವರಿನ ಪ್ರಥಮ ಎಸೆತ ಚುಕ್ಕೆ ಎಸೆತ ಆಗಿ ಕಂಡುಬರ್ತಾ ಇದೆ. ಧನುಷ್ ಎಸೆತ. ಚತುರ್ಥ ಓವರಿನ ದ್ವಿತೀಯ ಎಸೆತ ಧನುಷ್ ಅವರು ಎದುರಿಸುವ ಧಾನಿಗ ಬಾಲು. ಮತ್ತೊಮ್ಮೆ ಬಾಲು 42. 42. ಧನುಷ್ ಬಾಲು ಆಗಿಸಿದ್ದಾರೆ. ಮತ್ತೊಮ್ಮೆ ಚತುರ್ಥ ಎಸೆತ ಅಲೆ ಬೌಂಡರಿ. ಈ ಮುಖೇನ ಪಂಚಮ ಎಸೆತ ಮತ್ತೊಮ್ಮೆ ಬಾಲೂರವರು ಓಟ. 2ನೇ ಓಟಗಾಗಿ ಓಟ. ಈ ಮೂಲಕ 2 ಓಟ ಪೂರ್ತಿ. ಓಟದ ತೋರಿದ 7 ಎಸೆತಗಳ ಮುಂದೆ 30 ಓಟದ ಅವಶ್ಯಕತೆ. ಲಾಸ್ಟ್ ಬಾಲ್. ಓಟದ ತೋರಿದ ಮತ್ತೊಂದು ಸಿಕ್ಸರ್. ಓಟದ ತೋರಿದ ಚುಕ್ಕೆ ಎಸೆತ. ಚುಕ್ಕೆ ಎಸೆತ 5 ಎಸೆತ 23 ಓಟ. ಓಟದ ತೋರಿದ ಒಂಟಿ ಓಟ 2 ಓಟ. ತೃತೀಯ ಎಸೆತ ಓಟದ ತೋರಿದ ಅಲ್ಲಿ 6. ಮತ್ತೊಂದು 4 ಬೌಂಡರಿ. 2 ಎಸೆತ 12 ಓಟ. ಜಿದ್ದಿನ ಹೋರಾಟ. 2 ಎಸೆತ 12 ಓಟ. ಓಟ ಅಲ್ಲಿ ಒಂಟಿ ಓಟ. ಅಲ್ಲಿ ಚುಕ್ಕೆ ಎಸೆತ. ಈ ಮೂಲಕ ಅಮ್ಲಮೂರು ತಂಡ ಪ್ರಥಮ ಪಂದ್ಯಾಟದಲ್ಲಿ ವಿಜಯಶಾಲಿ.